ಪ್ರಕಾಶನ್ನೇ ಕೊರ್ಲೆ ಕೈ ಕೊರ್ಲೆ. ನಿನ್ನ ತಿಳಿಕೆಗ್ಲ ಕೈಕ್ಲ ಸಂಬಂಧನೇ ಇಜ್ಜಿ. ಶಾಂತಪ್ಪನ ಗಾಡಿ ಒಂಜಿ ಟೈಮಿಡ್ ಗೆಡತೊಂದಿತ್ತಿ ಹಿತ್ತೆ ನೀರು ತೂವೊಂದು ಏರೆ ಕಾಲಾಂಡ ದನ ಹಿತ್ತೆ ಆಗಿ ನೀರು ಕೊರ್ಪಿಲ ಕಾಂಟ. ಪ್ರಕಾಶನ್ನ ಒಂದು ತುಳಸಿತ ನೀರು. ತುಳಸಿ ನೀರು ಪರ್ಂಡ ಬೇಗ ಸೈಪುಜ್ಜದಕ್ಕೆ ಪ್ರಕಾಶನ್ನ. ಬೇ ಕೆರ್ಪಿನುಡುಲ್ಲೆ ಮಾರೆ. ಲಕ್ಲೆ ಲಕ್ಲೆ ಪ್ರಕಾಶನ್ನ ಬತ್ತಿಯಾರ ಲಕ್ಲೆ ಲಕ್ಲೆ. ಬೇ ಬಾಕಲಾಡ್ಯ ಅತ್ಯಾ ಸರದೇ ಅಂಚಿ ಮಾಡ್ದನ ಇಂಚಿ ಮಾಡ್ರಿ ಅತ್ತ ಪೋತು ಜೀವಡುಂಡು. ಕಾಲಾಪ ಶಾಂತಪ್ಪ ಯಾನುಲ್ಲ ಅವ ತಾನು ಯಾರನ್ನ ಬದಲಿ ಇದು ಪಾಪಾರ. ಹೇ ಇಂಚಿ ಅತ್ಯ ದಾ ಮುರಾಣಿ ಮುರಾಣಿ ನನಜಿ ಮೂಸ ಅರೆಗೆ ತೊನ್ನೆ ಐನಿತೆ ಕೇಂದ್ರ ಅಪ್ಪನ ಪನು ಮಲ್ಲೇಜ್ ಶಾಂತಪ್ಪ ಅವಿಪ್ಪಾಡ್ ಚೆನ್ನ ಋಣ ಅಂದ ಇಪ್ಪಾಡು ಆ